ಹಾಯ್ ಚಾಂಡೆ. ಶುಭ್ರತ್ ನಾಯ್ಕ್ ಹಾಯ್ ಶುಭ್ರತ್ ಅನ್ನ ಲೈಕ್ ಮಂತ್ಲೆ ಕೋಡಲೆಲ್ಲ ಲೈಕ್ ಮಂತ್ ಎಂಚೊಲ್ಲರಿ ಅನ್ನು ಸಾರಿಲ್ಲ ಕೋಡೆಲ್ಲ ಲೈಕ್ ಮಂತಿಚ್ಚಾರು ಆಂಡಿ ಇರ್ನ ಎನ್ನಲ್ಲ ಆಂಡ್ ವಾಯ್ಸ್ ಮೆಲ್ಲಕ್ಕೇನುಂಡು ವಾಯ್ಸ್ ಮೆಲ್ಲಕ್ಕೇನಾರ ಬಾಲೆ ಜೈದಲ್ ಬುಕ್ ಒಂಜಿದಾದ ಪಂಡ ಎನ್ನ ಮೈಕ್ ಸರಿಜ್ಜಿ ಇತ್ತೆ ಎಲ್ಲ ಬರೋಡ ತಿಪ್ಪಿರಂಜಿ ಮೈಕ್ ಆರ್ಡರ್ ಮಂತದೆ ಅಂಚಾಯ್ ಬುಕ್ ಅಂತ ನೀರು ಎಂಟರ್ಟೈನ್ಮೆಂಟ್ ಹಾಯ್ ಹೆಲ್ಲೋ ಫಸ್ಟ್ ಟೈಮ್ ಡೇ ಲೈವ್ ಬರೋಂದು ಇಪ್ಪನ ನಾನು ಗುರ್ತಾಂಡ ತ್ರಿನೇತ್ರ ಎಂಟರ್ಟೈನ್ಮೆಂಟ್ ಗುರ್ತಾತು ಜವಿ ತ್ರಿನೇತ್ರ ಎನ್ನ ಗುರ್ತಾಂಡು ಈರ್ನ ಗುರ್ತಾಂಡು ಶುಭ್ರತ್ ಈರ್ನ ಗುರ್ತಾಂಡು ಎನ್ನ ಕಾಂಟ್ಯಾಕ್ಟ್ ಶುಭ್ರತ್ ನಾಯಕ್ ಬಂದಿರೋದು ಎಪ್ಪುನ ಅಂಚ ಈರ್ನ ಗುರ್ತಾಂಡು ಲೈಕ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಇನ್ನು ಹೈಸ್ಕೂಲ್ ಸುರೇಶ ಬಂದವರು ಇತ್ತೆ ನೆನಪುಂಡು ಹೈಸ್ಕೂಲ್ಡ ಕಾಲೇಜಿನ ಗೊತ್ತುಂಡು ಹೈಸ್ಕೂಲ್ ನೆನಪಿಚ್ಚೆಂಕ್ ಎನ್ನನೇ ಕ್ಲಾಸಾ ಕಾಲೇಜ್ ಗೊತ್ತುಂಡು ಸ್ಕೂಲ್ ಡೇ ಈಗ ಗೊತ್ತಾನು ಪಿ ಯು ಡಿ ಅಂದು ಏನು ಹೈಸ್ಕೂಲು ಅಲ್ಲಿ ಮಲ್ದು ನತ್ತು ಹೈಸ್ಕೂಲ್ ಏನು ಮಾಲಾಡು ಮಂತನ ಡಿಗ್ರಿಡ್ ಓಕೆ ಗೊತ್ತಾನು ಹೈಸ್ಕೂಲ್ ಬನ್ನಾಗ ಗೊತ್ತಾನು ಪಿ ಯು ಡಿ ಬನ್ನಾಗ ಗೊತ್ತಾನು ಏರಂತ ಎಂಚೊಲ್ಲ ಲೈಕ್ ಮಂತ್ಲಿ ಎಂಚೊಲ್ಲರಿಗೆ ಹುಷಾರುಲ್ಲ ಎಂಕ್ಲ ಹುಷಾರುಲ್ಲ ನಿಕ್ಲ ಎಂಚೊಲ್ಲರು ಹಾಯ್ ಸುಷ್ಮಿತಕ್ಕ ಸೂಪರ್ ಲೈಕ್ ಮನ್ಪ್ಲಿ ಲೈಕ್ ಜರಡಿ 2 ಜನ ಲೈಕ್ ಇಪ್ಪನ ಅವ ಅಜ್ಜಿ ಪಂಡ ಎನ್ನ ಮಾಮಿನ ಮಾಮಿ ಎನ್ನ ಮಾಮನ ಅಮ್ಮ ಮಾಮಿನ ಮಾಮಿ ಶುಭ್ರತನ ಲೈಕ್ ಮಾಡ್ತಾರಾ ಡಬಲ್ ಟ್ಯಾಪ್ ಮಾಡಿ ಸ್ಕ್ರೀನ್ಗೆ ಪ್ಲೀಸ್ ನಾನು ರಿಕ್ವೆಸ್ಟ್ ಮಾಡ್ತೀನಿ ಮಾತಾಡಲ್ಲ
ಸ್ಕ್ರೀನಿಗೆ ಡಬಲ್ ಟ್ಯಾಪ್ ಮಾಡ್ತಾ ಬೇರೆ ಹಾರ್ಟ್ ಕಡೆ ಬಿಡೋದಿಲ್ಲ. ವೆಲ್ಕಮ್ ಟು ಮೈ ಲೈವ್. ಏರ್ ಪೂರ ಜಾಯ್ನ್ ಆಗ್ತಾರೆ, ಪ್ಲೀಸ್ ಲೈಕ್ ಮನ್ಪಿ. ಏರ್ ಪೂರ ಸಬ್ಸ್ಕ್ರೈಬ್ ಮಾಡ್ತೀರ, ಸಬ್ಸ್ಕ್ರೈಬ್ ಮನ್ಪಿ. ಎಮ್ ಕೆ ಬಾಸ್ ದನಿ, ನಮಸ್ಕಾರ ದನಿ, ಪಲ್ಲೆ ದನಿ. ಲೈಕ್ ಮನ್ಪ್ಲೆ, ಲೈಕ್ ಮನ್ಪ್ಲೆ, ಚಾಟ್ ಮನ್ಪ್ಲೆ, ಫ್ರೀ ಇತ್ತನಾಗಲಿ ಚಾಟ್ ಮನ್ಪಿ ಪಾತಿರ್ಗ. ಈರ್ನ 6 ಓದಿಲ್ಲಿರಿ, ಎನ್ನ 6 ಪೇಟೆಗೆ ಬೋತೀರಿ, ಇತ್ತೆ ಬರ್ಪೇರಿ. ಅಂದೆಯೇ ಅಂದಿಯೇ. ಅವು ಏರಿ ಪಿರವುಡು ವಜ್ಜಿ ಪಿರವುಡು ಪುನೆ. ಎಮ್ ಕೆ ಬಾಸ್ ಚಾ ಪರಿಯಾರ. ಅರೆ ಲೈಟ್ ಕೊರ್ಲಿ ಅರೆ ಲೈಟ್ ಕೊರ್ಲೆ ಮಾರ್ರೆ. ಅರಿತ್ತೆ ಲೈಟ್ ಗೊತ್ತ ಪೂಪಿಜೇರ್ ಮಾರ್ರೆ. ನೀರ್ನ ಒಂಜಿ ವಾಟ್ಸಪ್ ಮೆಸೇಜ್ ಅವು ಪಾತೆರ ಉಂಡತ್ತ ಒಲ್ಪಗೆ ಸ್ಟೀಲ್ದ. ಸುಷ್ಮಿತಾ ಅಜ್ಜಿಡವರ ಹಾಯಿಂದು ಪಣರ ಪನ್ಲೆ ಆರ್ನಾಳು ಪರಿಚಯ ಅವಡು ಮಾತಾಡಿಲ್ಲ. ಅಜ್ಜಿ ಅಜ್ಜಿ ಹಾಯ್ ಬನ್ನೊಡಿಗೆ, ಅಜ್ಜಿ ಹಾಯ್ ಬನ್ನೊಡಿಗೆ. ಸುಷ್ಮಿತಾ ಅಕ್ಕ ಬನ್ನಿ, ಹಾಯ್ ಬನ್ನೊಡಿಗೆ ಇರಂಜಿ. ಹಾಯ್ ಬನ್ನೊಡಿಗೆ, ಹಾಯ್ ಇಂಚ ಮನ್ಪೊಡಿಗೆ. ಸುಷ್ಮಿತಾ ಅಕ್ಕ ಪಿಲಿಯುರ್ದ ಇಂಚ ಮನ್ಪೊಡಿಗೆ ಹಾಯಿಂದು. ಸುಷ್ಮಿತಾಕ್ಕೆ ಎನ್ನ ಹಬ್ಬಿ ಮಿನಿ ತೋಜ್ಜೀರ ಇರೆಗ್ ಪೇಟೆಡು. ಇರ್ನ ಬಾಲ್ಯಗ್ ಕೃಷ್ಣ ವೇಷ ಪಾಡ್ಲಿ, ಇನ್ನ ಬಾಲ್ಯಗ್ ಕೃಷ್ಣ ವೇಷ ಪಾಡುಲಿ ಅಲೆಗ್ ಈನಂಡಲ್ಲ ಒಂಜಿ ಚೂರು ಅಲೆನ್ ಫೋಟೋಸ್ ಪೂರ ಅಪ್ಲೋಡ್ ಪೂರ ಮಂತನ ಏನಾನ ಗೊತ್ತುಜಿ. ಒಕ್ಕೆ ದೃಷ್ಟಿ ಆದ ಅದನ್ನು ಗೊತ್ತುಜಿ. ಅಲೆಗ್ ಸಡನ್ ಹುಷಾರಿಜ್ಜನ್ಲಕ್ಕ ಅಪ್ಪು ತೂಕ ಈ ಸಲ ಟ್ರೈ ಮನ್ಪೆ. ಈ ಸಲ ಒಂಜಿ ತಿಂಗೊಲ 2 ತಿಂಗೊಲ ಆಯ್ನಾತ ಎಂಚ ಪಾಡ್ರ ಆಯ್ಚಿ. ಈ ಸಲ ತೂಕ ಪಾಡ್ಗ ಗೊತ್ತು. ಹಸ್ಬೆಂಡ್ ಅವರು ಡಿಪ್ಪುಜೇರು ಅಂಚ ಬಂಗ ಅದಕ್ಕೇನು ಚಾಲ. ಅಜ್ಜಿ ಬೆಚ್ಚಡುಲ್ಲಿರ ಅಂದತಿ ಇಜ್ಜಿ ಇಜ್ಜಿ ಅಂಚದಲ್ಲಿ ಜರಿಗೆ ಗೊತ್ತು ಚತಿಂಜಿತ ಬಗ್ಗೆ ಎಂಚ. ಒಂದು ಸುರೇಶ್ ಚಾನಲ್ ಸಬ್ಸ್ಕ್ರೈಬ್ ಮಂತದಾನ, ಸಬ್ಸ್ಕ್ರೈಬ್ ಮನ್ಪೋ. ಇದ ಮಾಮಿ ಒಲ್ಲೇರು ಎನ್ನ ಮಾಮಿ ಓಲೇರು ಏರು ಇದ ಮಾಮಿ ಓಲೇರು ಏರು ದಾಯ್ತ ಪಾತಿರ್ ಬರ್ ಮಾರ್ರೆ. ಮಾಮಿ ಬೇಲೆ ಬತ್ತೀರು ಇನಿ ಬೇಲೆ ಪೋಯಿನ ಕೋಡ ಮರಣೆ ಬರು ಇಲ್ಲಲ್ಲಿ ಇತ್ತೀರು. ಹಾ ಎಸ್ ಓಕೆ ಓಕೆ ಥ್ಯಾಂಕ್ ಯು. ಮಾಮಿ ಇಜ್ಜಿರಿಲ್ಲಡು ಮಾಮಿ ಇಜ್ಜಿರಕ್ಕ ಮಾಮಿ ಬೇಲೆ ಬತ್ತೀರು ಓಲೇರಿ. ಮನೀಷಾ ಕೆರೋಜ್ ಹಾಯ್ ಜನರೇ, ಹೆಲೋ ಜನರೇ, ನಮಸ್ಕಾರ. ಲೈಕ್ ಮನ್ಪ್ಲಿ ಮನೀಷಾ ಕೆರುವಾಶೆ ಲೈಕ್ ಮನ್ಪ್ಲಿ. ಮನೀಷಾ ವಿದ್ಯಾ ಪೋರ್ಲಿರು ಅದೇ ಒಂಜಿ ಜಾಯ್ನ್ ಅವರ ಪಂದು ಇನ್ನು 50 ಕಾಲಿ ಹಂಡಿತ್ತೇನೆ. ಪಿಂಕಿ ಅಥವಾ ಅಂದಂದು
ವಿದ್ಯಾಪು ಬಿಜಿಗೆ ಅಂದೆ. ಓಕೆ ಓಕೆ ಇಪ್ಪಡಿ ಆರ್ ನೈಟ್ ಜಾಯ್ನ್ ಆಪೇರು ಈರ್ ನೈಟ್ ಇಪ್ಪು ಜಾರು ಆರ್ ನೈಟ್ ಇಪ್ಪುವೇರು ಪುರುಷೋತ್ತಮ್ ಕೆಟಿಕೆ ಇರು ಲೈವ್ ಉಳ್ಳಾರು ಚಾಟ್ ಮಾಡ್ಕೊಂಡು ಇಚ್ಚಾರತಿ ಮನುಷ್ಯ ಕೆಲಸ ವಿದ್ಯಾಪ್ಪುಗು ಹುಷಾರಿಜ್ಜಿ ಹೌದಾನೆ ದಾದಪ್ಪನೇ ವಿದ್ಯಾಪ್ಪುಗು ಗುಜ್ಜೆ ಮುಗ್ಗಿನ ಉಂಡ ಸುಷ್ಮಿತಕ್ಕ ಗುಜ್ಜೆ ಉಂಡು ದಾದ ಗೊತ್ತೆ ಮರಣಂಜಿ ಪರಂದು ಕೊಯ್ದಿದ್ದು ಇಟ್ಟ ನಿಖಿಲ್ ಪರ್ಪಂದೆ ಅವು ಪರಂದು ಹಾಳೋ ಒಂದು ಬತ್ತನು ಗುಜ್ಜೆ ಉಂಡು ಬನ ಇತ್ತೇನು ಮಾಮಿ ಹೆಂಗೆ ಗೊತ್ತು ಜಾನ ಹಂಚಿ ಪೋತನೆ ಇಜ್ಜಿ ಹಂಚಿಲ್ಲ ಮರಣಿ ಬತ್ತನ ಆಗ್ತೈತಿ ಮನುಷ್ಯ ಕೆಲಸ ಈ ಲೈಕ್ಗೆ ದಾಯ ನಟ್ಟು ವರಿ ಕೇರ ಲೈಕ್ ಮಲ್ಪು ಜಾರಿ ಐಕ್ ನಟ್ಟು ನಾಯಿ ಎಂಕ್ ಕೌಂಟ್ ಬೊಡ್ಡ ತೇತು ಜನ ಬತ್ತಾರ ಪಂದು ಅದಾಯ ಪಂಡ ಆಜಿ ಜನ ತೋಜೊಂದುಂಡು ಆಜಿ ಲಾಸ್ಟ್ ಪೋದ್ ಬತ್ತನಾಗ ಲಿಪ್ಪೇರು ಲೈವ್ ಬಿಡು ಅಂಚ ನಾನು ಫಸ್ಟ್ ಟೈಮ್ ಡೇ ಲೈವ್ ಬರೋದು ಇಪ್ಪನು ಯಾನು ವರ್ಕ್ ಇಟ್ಟಿಲ್ಲ ಓಕೆ ಓಕೆ ಡನ್ ವರ್ಕ್ ಇತ್ತೊಂದು ಲೈವ್ ಜಾಯ್ನ್ ಆಗ್ತಿರ್ತ ಅವೇ ಖುಷಿ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಯುವರ್ ಸಪೋರ್ಟ್ ಆರು ಕೋಡೆ ಟೈಟ್ ಅದು ಬೂರ್ದುನಿ ಬಜಗೋಲಿ ವಿದ್ಯಾಪ್ಪು ಅವೇ ಮರ ನಿನ್ ಮಾಲ್ದ ಪುದರ್ಪನ ಇತ್ತೀರಿ ಇನ್ನಿ ಮಾಮಿ ಬೇಲೆಗೆ ಪೋತಿರಂದು ಫ್ರೀಯಾ ಮಾಮಿ ಬೇಲೆಗೆ ಪೋತಿರಂದು ಫ್ರೀ ಅತ್ತು ಬಾಲಿ ಜೆತ್ತದಲ್ಲಂದು ಫ್ರೀ ಅಂಚ ಬೊಕ್ಕ ಇನ್ನು ಹಸ್ಬೆಂಡ್ ಇಲ್ಲ ಅಲ್ಲಿ ಉಳ್ಳಿರ್ಪಂಡು ಇತ್ತೆ ಪೇಟೆ ಪೋತೀರು ಇತ್ತೆ ಬರ್ಪಿರಾರು ಚಾರು ಬತ್ತಾರಂತ ಬಾಲಿನ ತಗೊಂಬಿರತಿ ಆರು ಊರುಡಿಪ್ಪು ಜೇರು ಊರುಡಿಪ್ಪುನಾಗ ಅರೇಡ ಕೊಟ್ಟು ಬಾರು ತಗೊಂಡು ಬಾಲಿನ ಆರು ಊರುಡಿಜ್ಜನ್ನದ ಗ್ಯಾನಿ ತಗೊಂಡದು ಅಂಚ ಮಾಮಿ ಇಜ್ಜೇರು ನಾನು ಇಂಕ ಬಂಗ ಅಪ್ಪನು ಮಾಮಿ ಇತ್ತೇರು ನನ್ನ ಬಾಲ್ಯ ಯಾರುಂಟು ಗೊಬ್ಬ ಒಂದು ಇಪ್ಪೇರು ಅಂಚ ಮಾಮಿ ಇತ್ತು ಜೇರ್ನ ಅಂಡ ಹೆಂಗೆ ಬಂಗ ಇನ್ನು ಬೇಗ ಜೆತ್ತಲ್ಲ ಅಂಚ ಚೂರು ಲೈವ್ಗೆ ಬರ್ರ ಸುಷ್ಮಿತಕ್ಕ ಜೋಳ ಮುಗ್ಗಿಂಡ ಇಜ್ಜಾಕ ನನ್ನ ರಡ್ಡೋರು ಇತ್ತೇಂಡ ರಡ್ಡ ಜೋಳ ಉಂಡು ಈ ಓಲಿಪ್ಪು ನಿತ್ತೆ ಯಾನ್ ಹಸ್ಬೆಂಡ್ ಇಲ್ಲಡು ಯಾನ್ ವೇಣೂರ್ಡು ಮ್ಯಾರೇಜ್ ಆದ ಬೈದು ನಾನು ಅಜ್ಜಿಡ ಪಾತಿರ ಪನ್ನೆ ಅಜ್ಜಿ ಪಾತಿರ ಜರಿ ಪನ್ನತೆ ಮಾಮಿ ಬೇಡ ಮನುಷ್ಯಕ್ಕೆ ರುಚಿ ಓಲ್ ರಟ್ಟಿ ಇದು ಲಾಗ್ ಏಪು ಶುರು ಮಂದಿ ಯಾನು ಜುಲೈ 16 ಫಸ್ಟ್ ಲಾಗ್ ಪಾಡ್ನ ಇಂಟ್ರೊಡಕ್ಷನ್ದ 1 ಮಂತ್ ಆತಿಜಿ 1 ಮಂತ್ ಆಗೋಡಾತಿ ಈರು ನನ್ನ ಬೇಗ ಬರ್ಪುನ್ ಬುಚ್ಚವೆ ಈರ್ನ ಅಮ್ಮನ ಇಲ್ಲಡೆ ಮುಲ್ಪ ಜೋರು ಬರ್ಸ ಎನ್ನ ಅಮ್ಮನಿಲ್ಲ ಕ್ಯಾನ್ ಇಲ್ಲ ಶನಿವಾರ ಬರ್ಪೇವೆ ಬರ್ಸ ಇತ್ತನಲ್ಲ ಮಲ್ಲಿಜಿ ದಯಪಂಡ ಹಸ್ಬೆಂಡ್ ಬೇಲೆ ಪೋಯಿರ್ನ ಇಂಕ ಮುಲ್ಪ ಬಂಗಾಪನತ್ತಿ ಬಾಲಿ ಚೂರು ಶರಿಜ್ಜತಿ ಅಂಚ ದಾದ ಲೈವ್ಗೆ ಬರ್ತದೆ ನಿದ್ರೆ ಬರ್ಪುನ್ ಲೈವ್ಗೆ ಬರ್ತದೆ ನಿದ್ರೆ ಬರ್ಪುನ್ ನಿದ್ರೆ ಬರು ಹಿಂಗೆ ನಿದ್ರೆ ಬರೋ ಅಂದಿಜ್ಜಪ್ಪ ನಿದ್ರೆ ಬರು ಪಂಡ್ರ ದಯಪಂಡ ರಾತ್ರಿ ಚೂರು ಬಾಲೆ ಕಿರಿಕಿರಿ ಅಲೆಗೆ ಚೂರು ಕೈಗೆ ಪೆಟ್ಟಾದ ಜಪ್ಪರಾಬು ಜಲಿಗೆ ಅಂಚ ಸರಿ ಕಟ್ ನಿದ್ರೆ ಇಚ್ಚಾಂಡು ಎಂಕೆ ಬಾಕ್ಸ್ ಬುಚ್ಚಿ ಯಾನ್ ಇರ್ನಿಲ್ಲ ಬರ್ಪುಜ್ಜಿ ಯಾನ್ ಎಣ್ಣೆಲ್ಲ ಓಪನೆ ಈರು ಬತ್ತಾರ ನಿಂಕ ಮುಲ್ಪ ಬಂಗಾಪುಂಡು ಇರೇದಾದ ಬಂಗಾಪುಂಡು ಎಣ್ಣೆಲ್ಲ ಎಂಪುಂಡ ಎಂಕೆ ಬಾಸ್ ಮಂಗ ಇಕ್ಕದಂಬೆ ಬಂಗಾಪುಂಡು ಲೈಕ್ ಮನ್ಪಿ ಪ್ಲೀಸ್ ಲೈಕ್ ಮನ್ಪಿ
ಯಾನ್ ಬತ್ತೇನೆ ನಿಕ್ಕು ಸುಲಭ ದಾಯಪನ್ನು ರೆಸಿಪಿ ಮಂತ್ ಪಾಡು ಚಾನಲ್ ಸ್ಪೆಷಲ್ ಸ್ಪೆಷಲ್ ಲೈಕ್ ಮಲ್ಪಿ ಡಬಲ್ ಟ್ಯಾಪ್ ಮಲ್ಪಿ ಸ್ಕ್ರೀನ್ಗೆ ಅಕ್ಕ ಏಪ ಬರ್ಪಿಲ್ಲ ಗ್ಯಾನ್ ಶನಿವಾರ ಬರ್ಪಿಯ ಎಂಕ್ಲು ಶನಿವಾರ ಕಾರ್ಲಾಗ್ ಪೋದು ಆರು ಫಿಲ್ಮ್ ಪೋಪು ನಾಡಿಗೆ ಸೂಪ್ರಮ್ ಸೋಗು ಅಂಚ ಅಲ್ಪರ್ದು ಬರ್ಪ ಇಲ್ಲ ಎನ್ನ ಮೊಬೈಲ್ ಎಂಕ್ ತಿಕ್ಕುಜ್ಜೆ ಈರ್ನ ಕೈ ಟಿಪ್ಪುಂಡತೆ ಐಕ್ ಓ ಅಂಚನಾ ಅಂಡ್ ಈರ್ಲ ಬೊಕ್ಕ ಇಪ್ಪು ಜರತ 2 ದಿನ ಮಾತ್ರ ತಿಂಕ್ಲು ಬತ್ತು ನಾನು ಬೊಕ್ಕ ಈರ್ಲ ಇಪ್ಪು ಜರತ ಒರ ಪಿಂಕಿನೊಟ್ಟಿಗೆ ಲಾಗ್ ಮನ್ಪುಲೇವೆ ಅಕ್ಲಿ ಏರ್ಲ ಬರ್ಪುಜಿರಿ ಲಾಗ್ಗೆ ಸತ್ಯ ಜಾಯಿನ್ ಆ್ಯಪ್ಜಿರಿ ಆನ್ ಟ್ರೈ ಮನ್ಪುನ ತೂಕ ನೆಕ್ಸ್ಟ್ ಟೈಮ್ ಮನ್ಪುಗ ಮನುಷ್ಯಗೆ ರುಚಿ ನಮ್ಮ ಎಲ್ಲೆ ಫಿಲ್ಮು ಪೂಪ ಶಾಲಿನಿ ಹಾಯ್ ಶಾಲು ಲೈಕ್ ಮನ್ಪು ಶಾಲು ನಮ್ಮ ಎಲ್ಲೆ ಫಿಲ್ಮ್ಗೆ ಪೂಪ ಏರ್ ಮಾತ ಪಿಂಕು ಪಿಂಕಿ ನಿನ್ನ ಫ್ಯಾನ್ ತುಲ ನಿನ್ನೊಟ್ಟು ಲಾಗ್ ಮನ್ಪುಡಿಗೆ ಈ ಬರ್ರನಿ ಬರ್ಪಿದೆ ತುಲ ನಿನ್ನ ಕೇನ್ ಮೇರೆ ಈರ್ನ ಮೆಗ್ಗಿ ಮನಿತ್ತೆ ಎಡ್ಡಿ ಜನತೆಯೇ ನಿಕ್ಕ ಈಯ ದಾಯಗು ಪನಂಬ ಅವು ಈಯ ನಿಂಗೆ ಗೊತ್ತುಂಡು ಆಯ್ ಬಜ್ಜಿ ದೆತ್ತು ಪಾಡ್ನಾಯಿ ಬಜ್ಜಿ ಹಾಳು ಮನುಷ್ಯ ಮನಿತ್ತು ಪನ್ನಾಯಿ ಲೈಕ್ ಮಲ್ಪಿ ಸ್ಕ್ರೀನಿಗೆ ಡಬಲ್ ಟ್ಯಾಪ್ ಮಲ್ಪಲೆ ಪ್ಲೀಸ್ ಎಂಗೆ ಹಾರ್ಟ್ ಕಡಪುಡು ನಾವು ಏರಿಂದೆ ಗೊತ್ತಾಬುಜಿ ನಿಜವಾದ ದೂರ ಬಯ್ಯಾರ ಏರ್ನಲ್ಲ ಸುದ್ದಿ ಇಜ್ಜಿತ್ತೆ ಮನುಷ್ಯಗಿರುವಸಿ ನಿನ್ನ ಲಾಗ್ಗೆ ಯಾನು ಬತ್ತನ್ನು ಎಂಕ್ ಬೊಕ್ಕ ಫೇಮಸ್ ಆಪಿಯ ಈ ಫೇಮಸ್ ಆಂಡಲ್ಲ ಮಲ್ಲೀಜಿ ನಿನ್ನ ಕೇನನ ಕಂಡಲ್ಲ ಈ ಲಾಗಕ್ಕೆ ಅವರ ಜಾಯಿನ್ ಅಲ್ಲ ಓಕೆನಾ ನಮ್ಕಿ ಬಾಸ್ ಅಜ್ಜಿ ಒಲಿ ಗಂಜಿಲಕ್ಕೊಂದು ಪೋಯಿರು ಮನಿ ಲೈಕ್ ಮಾಡ್ತಾನ ಅರೆ ಪುರುಷೋತ್ತಮ್ ಕೇಟಿಗೆ ಉಳ್ಳಾರ ಲೈವ್ಡು ಪಿಂಕಿ ಈಲ ಒಂಜಿ ಮಲ್ಪಿ ಯಾನ್ ಪ್ರಮೋಟ್ ಮಲ್ಪೆ ಪಿಂಕಿ ತುಲ ಈಲ ಒಂಜಿ ಮಲ್ಪೊಡುಗೆ ದಾದ ಪಂಡ ಮರಣಿ ಗೇಮ್ ನಿಗ್ಲು ಗೇಮುಗು ದಾನೆ ಬತ್ತಿಜ್ಜಾಂಡ್ ಕೆಸಾರದ ಗೊಬ್ಬುಗು ಫ್ಯಾಮಿಲಿ ಫುಲ್ ಬಿಜಿ ನನ್ನ ಬರಿಯರೆ ಕಷ್ಟ ಆಗ್ಬಿಡು ಓ ಅಂಚ ಅಂಚ ಫ್ಯಾಮಿಲಿ ಲೆಸೊಂದೆ ಬರೋಡು ನಿಗ್ಲೆಲ್ಲ ಬತ್ತಿಲೆಕ್ಕ ಅವನ ಫ್ಯಾಮಿಲಿ ಇಲ್ಲ ತುಯ್ಲೆಕ್ಕ ಆಪನತ ಮನುಷ್ಯ ಕೆರ್ವಶೆ ಎಂಕ ಆಪುಜಿ ಮಾರ್ರೆ ಅವು ದಾನೆ ಮಾರ್ರೆ ಎಮ್ಕೆ ಬಾಸ್ ಮುರಾಣಿ ಕೆರ್ವಾಶೆ ವಾಲಿಬಾಲ್ ವಿನ್ನರ್ಸ್ ಎಸ್ ಕಂಗ್ರಾಟ್ಸ್ ಬ್ರೋ ಖುಷಿಯಾನ ಎಂಕ್ ನಿಜವಾದಲ್ಲ ನಿಗ್ಲ ಟೀಮ್ ವಿನ್ ಆಯ್ನ ವಾಲಿಬಾಲ್ಡ್ ಹೊಸ ಕಂಟೆಂಟ್ ಬರಡ ಐನ ತದಗ ವ್ಯೂ ಆಪುಂಡು ಇಂಕ್ ಪ್ಲಾನ್ ಅಂದಿಜ್ಜಿ ಎಂಚ ಕಂಟೆಂಟ್ ದಾದ ಪೂರ ಮಲ್ಪೊಡುಂದಲ ಪ್ಲಾನಿಂಗ್ ಇಜ್ಜಿ ಬಾಲೆ ಎಲ್ಲಿ ಐತೆ ಬರ್ಸಲ ಸೊ ಎನ್ನ ಬಾಲೆಲೆ ಇಲ್ಲೇ ಅಲ್ಲ ಯಾನ್ ಪೋದಿತ್ತೆ ಎನ್ನ ಬಾಲೆ ದೀರ್ನ ಬಾಲೆ ಮಲ್ಲ ಇಪ್ಪೋಡು ಮೋಸ್ಟ್ಲಿ ಬರ್ಸ ಸಾಧಾರಣ ಒಂಜಿ 3 ಗಂಟೆ ಮುಟ್ಟ ಬರ್ಸ ಇಜ್ಜಾಂಡಲ್ಲ 3 ಗಂಟೆ ಬೊಕ್ಕ ಜೋರು ಬರ್ಸ ಗೊತ್ತು ಪಿಂಕಿದ ಐಡಿಯಾ ಗೆಂಡೆ ಪಿಂಕಿ ಐಡಿಯಾ ಪಗುರ್ದೆ ಒಂಜಿ ಕಂಟೆಂಟ್ ಪನ್ನಿಯ
ಇಂಕಿನಾಗ್ಲ ಇದ್ದೆ ಕೊರ್ಪೇರು ಅಂಡ ಇಂಕೆ ಮನ್ಪರೆಗ ಆಪುಜಿ ಬಾಲೆ ಇಲ್ಲತಿ ಬೊಕ್ಕ ಪಂಡ ಇಂಕ್ ಮೂಲ ಹಸ್ಬೆಂಡ್ ಇಲ್ಲ ಅಂಚಿನ ಮಾಮಿ ಬೇಲೆಗೆ ಪೋಯಿರ್ನಂಡ ಇಂಕ್ ದಾಲ ರೆಸಿಪಿ ಪೂರ ವೀಡಿಯೋಸ್ ಪೂರ ಮನ್ಪರೆಗ ವಂಗ ಮಾರಿಲ್ಲ ಅಡಿಕ್ತೇರ್ನಂಡ ಆಪುಂಡು ఇంకే బాస్ ఎన్న బాలే రెడ్డి ఇయరండి కోడికు వందే ఓಕೆ ಓಕೆ ಬಿಲೇಟೆಡ್ ಹ್ಯಾಪಿ ಬರ್ತ್ಡೇ ವಿಶ್ ಮಂತೆ ಅನ್ಪನ್ಲೆ ಬಾಲೆಗ ತೆರಿಪಲೆ ಧರ್ಮಸ್ಥಳ ಪೋಲಿ ಇತ್ತು ಜಾಸ್ತಿ ವ್ಯೂ ತಿಕ್ಕ ಬೋ ಬುರ್ಚಪ್ಪದಮ್ಮಯ್ಯ ಪೋಲಿಯೇ ಫೋನ್ ಗೊತ್ತಿಲ್ಲ ಇತ್ತೆ ಅಪ್ಡೇಟ್ ಇತ್ತಂಡ ಬೊಕ್ಕ ಹೊರೈತೆ ಮಲ್ತದ ಸ್ಟಾಪ್ ಮಂತನಂಡ ಪಿರ ಕೂಡ ಕೇಂದ್ರ ಶುರು ಮನ್ಪೇರು ದಾದಂಡ ದಾಯಕ್ ಸ್ಟಾಪ್ ಮಂತಾರು ದುಡ್ಡು ಬತ್ ನೀಗ್ಲೆ ದುಡ್ಡು ಗದೀರಿ ಅಂಚ ಇಂಚ ಅಂದು ಪೂರ ಕೇಂದ್ರ ಶುರು ಮನ್ಪೇರು ಬೊಕ್ಕ ದಾಪನ ಇಂಕ್ಲ ಮಲ ಮಲ ಯೂಟ್ಯೂಬರ್ಸ್ ನಂಗೆ ತುಲೆ ಇತ್ತೆ ಮಲ್ತೊಂದುಲ್ಲೆ ಇರುತ್ತ ಪೂರ ಪಾಡೊಂದು ನ್ಯೂಸ್ ತಗ್ಲ್ತರು ಪಾಡೊಂದುಲ್ಲೆ ಇರ್ತಲೆ ಅವಿಟ್ಟು ತುಲಿ ಇಂಕ ಅವೆಟ್ಟು ವ್ಯೂಸ್ ಬೊಕ್ಕ ಹೆಂಗೆ ಪೋರೆಲ್ಲ ಬಂಗ ಐತ ಬಗ್ಗೆ ಮಲ್ಪರೆಲ್ಲ ಬಂಗ ಹಿಂಗೆ ಐತ ಬಗ್ಗೆ ದಾದ ಗೊತ್ತುಜ್ಜಿ ಮಾಹಿತಿಲ ಗೊತ್ತುಜ್ಜಿ ಅತ್ತೆ ಒಟ್ರಾಶಿ ಮಾಹಿತಿ ಗೊತ್ತಿದ್ದಂತೆ ಪಾತ್ಯಾರ್ನಲ್ಲ ತಪ್ಪು ಅಂಚ ಉಚ್ಚಿ ಅನ್ಪ ಕಡೆ ಬಂದೆ ಎಂಕೆ ಬಾಸ್ ಅಲೆಗೆ ಈರು ಪಂಡ ಇಷ್ಟಗಿ ಎರೆಗೆ ಈರು ಪಂಡ ಬಾಲೆಗ ಓಹೋ ಅಲೆಗೆ ಈರು ಪಂಡ ಇಷ್ಟಗಿ ಓಕೆ ಓಕೆ ಇಷ್ಟ ಅಂದ ಇದ್ದೇನೆ ಬುರ್ಚಿ ಅಂತ ಪುಕ್ಕಡೆ ಬನ್ನಿ ಓಕೆ ಗೊತ್ತಾ ಅಂಡ ಪುಕ್ಕಡೆ ಬನ್ನಿಂದು ತ್ರಿನೇತ್ರ ಎಂಟರ್ಟೈನ್ಮೆಂಟ್ ಧರ್ಮಸ್ಥಳದ ಪಾಡೋಡ್ಚಿ ಚಾನೆಲ್ ಚಾನೆಲ್ ಬಂದ್ ಆಪುಂಡಿ ಚಿಂಡಲ್ಲ మన ಚಿಂತಾಗಲಿ ಪಾಡ್ನಕ್ಕೆ ಏನು ಉಂದಿಚ್ಚಿ ಒಯ್ತಕ್ಕವ್ರೆ ಬೊಕ್ಕ ಯೂಟ್ಯೂಬ್ದು ಸುಬ್ರತ್ ನಾಯ್ಕ್ ಎಡ್ಡೆ ಕಾಸು ಮಲ್ತಾರ ಅಂತ ನೆಟ್ಟು ಇಜ್ಜಾಣದ ರಾದೆ ಕಾಸು ಏನು ಗೊತ್ತಂಡೆ 1,000 ಸಬ್ಸ್ಕ್ರೈಬರ್ ಅವಡು ಎನ್ನ 1,000 ಬಿಡಿ ಎತ್ತು 310 ಜನ ಸಬ್ಸ್ಕ್ರೈಬರ್ ಹತ್ತಿರೆ ಪ್ಲಸ್ 4,000 ವಾಚ್ ಅವರ್ಸ್ ಅವಡು 4,000 ವಾಚ್ ಅವರ್ಸ್ ಅವಡು ಅಂದ್ರೆ ನಾತು ವೀಡಿಯೋ ಪಾಡುಂಡ ಒಂತೆ ತೂತು ಟೈಮಿಂಗ್ಸ್ ಅವಿತ್ತೆ ನಾನು ಏತ್ ಒಂಜಿ ತಿಂಗೊಲ್ಲ ಆತುಜಿ ಚಾನಲ್ ಸ್ಟಾರ್ಟ್ ಮಾಡ್ತದೆ 180 ವಾಚ್ ಅವರ್ಸ್ ಆಯ್ನಿ 180 ಊಲುಂಡು 4,000 ಊಲುಂಡು ಆತ ಅವಡು ಇಂಕ್ ಸಬ್ಸ್ಕ್ರೈಬ್ ಒಂದು ವಾಚ್ ಅವರ್ಸ್ ಅವಡು ಆತು ವಾಚ್ ಅವರ್ಸ್ ಆಂಡ್ ಬೊಕ್ಕ ಮಾನಿಟೈಸೇಷನ್ ಆಪು ಮಾನಿಟೈಸೇಷನ್ ಆಗಿ ಬೊಕ್ಕಂಡ ಬೊಕ್ಕ ಕಸ್ಬರ ಅವು ಆತು ಬರ ಏನಲ್ಲ 1 ವರ್ಷಕ್ಕೆ ಆಪೋಣ 312 312 ಇಪ್ಪು ಈ ಕಡೆ 311 ಇತ್ತೇನೆ 12 ಆದಿಪ್ಪು ಅಂದು ಕೋಡೆ 309 ಇತ್ತಂದು ಆಯ್ ಬೊಕ್ಕ 310 ದಸ್ಕತ್ ಫಿಲ್ಮ್ದ ಹೀರೋಲೆ ಇರತ್ತೆ ದೀಕ್ಷಿತ್ ಕೆ ಅಂಡಿಂಜೆ ಆರಂಜಿ ಸಬ್ಸ್ಕ್ರೈಬ್ ಮಾಡ್ತೀರಿ ಆಯ್ ಬೊಕ್ಕ 11 12 ಯೂಟ್ಯೂಬರ್ಸ್ ನಗ್ಲಿಪ್ಪು ಶಿರ್ಲಾಲ್ ಗೌತಮಿನ ಚಾನಲ್ ತೂಪನ ಅಂದು ತೂಪೆ ಚಾನಲ್ ತೂಪೆ ಗ್ರೂಪ್ ಲಿಂಕ್ ಪಾಡಲಿ ಸಬ್ಸ್ಕ್ರೈಬರ್ ಆಗೋರು ಬಟ್ ಕಂಟೆಂಟ್ ಪೋಡು ಗ್ರೂಪ್ಡು ಲಿಂಕ್ ಪಾಡ್ದೇರು ಹಸ್ಬೆಂಡ್ ಪಾಡ್ದೀರು ಗ್ರೂಪ್ಡು ಲಿಂಕ್ ಅಯ್ಯ ಪಾಡಿ ಬೊಕ್ಕ ಒಂಜಿ ಐತೆ 4 ಜನ ಒಂದನ್ನು ಸಬ್ಸ್ಕ್ರೈಬ್ ಮಾಡ್ದೀರ ಆತಿ ಬಟ್ ಕಂಟೆಂಟ್ ಪೋಡು ಹಿಂಗೆ ಕಂಟೆಂಟ್ ಪಂದು ಕನಿಕ್ಲಿ ತುಳ್ಳಾರತ್ತು ಒಂಜೊಂಜಿ ಕಂಟೆಂಟ್ ಕೊರ್ಲಿ ತ್ರಿನೇತ್ರ ಎಂಟರ್ಟೈನ್ಮೆಂಟ್ ಗೌತಮಿ ಲೆಕ್ಕನೆ ಕಂಟಿನ್ಯೂ ಮಲ್ಪಲ್ಲ ಸ್ಟಾಪ್ ಮಲ್ಪೊಡ್ಚಿ ಇಜ್ಜಿ ಕಂಟಿನ್ಯೂ ಮಲ್ಪೆ ಅವೇ ಚೂರು ಬಾಲ್ ಐತೆ ಎಲ್ಲಿ ಅದು ಒಂಚೂರು ಪ್ರಾಬ್ಲಮ್ ಆಗ್ತದೆ ಆಯ್ತು ಮನೀಷ ಕಿರ್ವಾಶಿ ಶಿರ್ಲಾಲ್ ಏರ್ ಗೌತಮಿ ಅಕ್ಕ ರಕ್ಷಿತಲು ಟಾಕ್ಸ್ ಒಂದು ಯೂಟ್ಯೂಬ್ ಚಾನಲ್ ಉಂಡುತ್ತಲ್ಲ ಅಗ್ಗಲ್ನ ಒಂದೊಂದು ಇಪ್ಪನು
MK ಬಾಸ್ పోయార అరపుండిరులేరా ಪಾತಿರ್ಲಿ ದಾಲು ಸೈಲೆಂಟ್ ಅನ್ನ ಜನ ಪೂರ ಪೂಪಿ ಪಾತಿರ್ದ ಅದ್ಯಾನಿ ಕ್ಲೀನ್ ಅಲ್ಲ ಚಾಟ್ ಮಾತು ಇಂತಾರಂದ ಪಾತಿರು ಬೇತದಾಯ್ದ ಪಾತಿರ್ನ ಕ್ವಶನ್ ಮನ್ಪಿದ ಅದಲ್ಲ ಅದಾಗ ಆನ್ಸರ್ ಮನ್ಪೇ ನೆಕ್ಸ್ಟ್ ದಾದ ಪ್ಲಾನ್ ಚಾನೆಲ್ದ ಅಂದಾದ ಪಂಡ ಅರ್ಥ ಆಯ್ತು ಎಂಕ್ ದಾದೆ ಕೈಪಿನಿ ಕಜಿಪು ಬಸಳೆನ ಇನಿ ಮನ್ಪುಡಾತೆ ಯಾರು ಮೀನ್ ಕನಂತ ಪಂಡೀರೆ ಅಂಚ ಮೀನ್ದ ರೆಸಿಪಿ ಅವಿ ಅನ್ನ ಒಲ್ಲೇರು ಆರು ವೇಣೂರು ಪೋತಿರಿಯ ಬರೋಂದು ಉಲ್ಲೇರ ಅಂತ ಬಪ್ಪೆ ಬಂಡೀರ ಕುಡ್ಲಾಗ ಪೋವರ್ ಇತ್ತು ನಂಚಿನ ಕ್ಯಾನ್ಸಲ್ಗೆ ಅಂಚ ರಿಟರ್ನ್ ಬರೋಂದು ವಿಡಿಯೋ ಪೋಸ್ಟ್ ಪೊಸತ್ ದಾದುಂಡು ಪೊಸತ್ ಯಾನ್ ಇನ್ನಿತ್ತೆ ಇತ್ತೆ ಲೈವ್ ಅತ್ತ ಕರೆಂಟ್ ಇತ್ತು ನಾನು ಯಾನ್ ರೆಸಿಪಿ ದಾದಂಡಲ್ಲ ಮಲ್ಪೊಡೊಂದಿತ್ತು ಒಂಜಿ ರಡ್ಡು ಮೂಜಿ ರೆಸಿಪಿ ಉಂಡು ಒಂದು ರಡ್ಡು ಮೂಜಿ ರೆಸಿಪಿ ಉಂಡು ಬೊಕ್ಕ ಇತ್ತೆ ಕರೆಂಟ್ ಇಜ್ಜಿ ಇಂಕ ಕರೆಂಟ್ ಬೋರ್ಡ್ ಐಕ್ ಅಂಚ ಯಾನುಳ್ಳೆ ಯಾನುಳ್ಳೆ ಇಲ್ಲ ಅಂದ್ ಗೊತ್ತಂಡು ತಿನ್ನೇತೇನೆ ಲಾಗ್ ಮನ್ಪರ ಅವಿ ಬಾಲೆ ಇಲ್ಯ ಅವಿ ಪ್ರಾಬ್ಲಮ್ ಬರ್ತದೆ ಲಾಗ್ ಮಲ್ಪೊಡಿಸ್ತಂಡು ಕೃಷ್ಣ ಜನ್ಮಾಷ್ಟಮಿಗೆ ಬಾಲಿಗೆ ದಾಲ್ಲ ವೇಷ ಬಣ್ಣ ಲಾಗ್ ಮನ್ಪುಲ ಟ್ರೈ ಮನ್ಪುವೆ ದಾಯ್ ಫಂಡ್ ಕನ್ಫರ್ಮ್ ಪನ್ಪು ಜಾನ ಹೆಂಗೆ ಕೊಡ್ತಿಗೆ ಬಂಗಾಪು ಕೃಷ್ಣ ಜನ್ಮಾಷ್ಟಮಿ ಅಪ್ಪ ಆಗಸ್ಟ್ 15 ಆ ಬಂಗಾಪು ಮಿಂಕ್ ದಾಯಗ್ ಪಂಡ ಎನ್ನ ಹಸ್ಬೆಂಡ್ ಊರುಡಿಚ್ಚೇರು ಹಸ್ಬೆಂಡ್ ಊರುಡಿತ್ತೀರು ನನ್ನ ದಾದನೆಲ್ಲ ಮಲ್ಪರೆಗಾಪು ಸಪೋರ್ಟಿವ್ ಮಸ್ತ್ ಸಪೋರ್ಟ್ ಮಾಡ್ತಿರಾರು ಆರು ಊರುಡಿಚ್ಚಂಡ ಎಂಕ್ಲ ಬಂಗ ಕಾಲು ಬಾಲಿ ಎಲ್ಲ ಕೇನು ಜನ ಆರು ಹೋಲ್ ಬೇರೆ ಆರು ಆರು ಹೈ ಆಲ್ಮೋಸ್ಟ್ ಜಾಸ್ತಿ ಇಪ್ಪುನ್ ಪಂಡ ಸೋಮವಾರಪೇಟೆ ಹಾಸನ್ ಲಾಸ್ಟ್ ಟೈಮ್ ಹಳೆಬೀಡು ಇಡ್ತೀರು ನೆಕ್ಸ್ಟ್ ಈ ಸಲ ಇತ್ತೆ ಇಲ್ಲಾಗ ಮರಣಿ ಬರೋಡು ತುಂಬು ಹಾಸನ ಹಿಡಿತೀರು ಇದು ನಾನು ಸೋಮವಾರಪೇಟೆ ಹೈಯೆಸ್ಟ್ ವರ್ಕ್ ಮಾಡ್ತಾರ ಅಲ್ಪನೆ ವೈಟ್ ಜಾಬ್ ಅತ್ತನ ಕನ್ಸ್ಟ್ರಕ್ಷನ್ ಮಲ್ಪುಂಡು ಓನ್ ಕನ್ಸ್ಟ್ರಕ್ಷನ್ ಲಾಕ್ ಇಟ್ಟಿಗೆ ಬರ್ಪುಂಡತ್ತೆ ಅವೇಟ್ ಇಲ್ಲು ಕಟ್ಟುಂಡು ಅವೇತ ಬೇಲೆ ಅನ್ಪುನಾರು ಓನ್ ಕನ್ಸ್ಟ್ರಕ್ಷನ್ ಒಂದು ವರ್ಕ್ ಮನ್ಪುನಾರು ಲಾಕ್ ಇಟ್ಟಿಗೆದ ಗಮ್ ಇಟ್ಟಿಗೆ ಅನ್ಪೀರು ಮುನ್ಪ ಪೂರ ಇಜ್ಜಿ ಕಮ್ಮಿ ಮುಲ್ಪ ಒಂಜಿ ನಂದಳಿಕೆಡ ಒಂಜಿ ಬ್ರಾಂಚ್ ಉಂಡಲ್ಲ ಲಾಕ್ ಇಟ್ಟಿಗೆದ ಮುಲ್ಪ ಇಜ್ಜಿ ಮುಲ್ಪ ಎಂಕ್ಲ ಊರುಡೆ ಮುಲ್ಪ ವೇಣೂರುಡೆ ಒಂಜಿ ಇಲ್ಲು ಕಟ್ಟೊಂದು ಲೀರು ಆ ಮುಕ್ಲು ಕ್ರಿಶ್ಚಿಯನ್ ದಕ್ಕನ ಅಕ್ಲಿನ ಮಸ್ತ್ ಮಲ್ಲ ಇಲ್ಲು ಅವು ಮಾತ್ರ ಕೇರಳದಾಗಲಿ ಕಟ್ಟೊಂದಿಪ್ಪು ನಮಗೆ ಮಕ್ಳತ್ತ ಮೇರ್ನ ಬೇಲೆ ಅಂಚಿ ಸೋಮವಾರಪೇಟೆ ಆಲ್ಮೋಸ್ಟ್ ಅಂಚಿ
ಬಾಯ್ ಪೋಪುನ ಸುರೇಶ ಬಾಯ್ ಬಾಯ್ ಹೆಂಗೆ ಪಾತ್ರ ಟಾಪಿಕ್ ದಾಲಿದ್ದೀನಿ ಇಲ್ಲಿ ಕ್ವಶನ್ ಮಾಡ್ತಾರೆ ನಾನು ಹಿಂಗೆ ಆನ್ಸರ್ ಮಾಡ್ಕೊಳ್ಳಿ. ಸುಬ್ರತನ ಬಾಯ್ ಬಾಯ್ ಬಾಯ್. ನನ್ನ 3 ಜನ ಉಳ್ಳರು ಇಂಗ್ಲೆಂಡಲ್ಲಿ ಜಾಯಿಂಟ್ ಮಾಡ್ತೀವಿ. ಎಮ್ಕೆ ಬೋಲ್ಸ್ ಹಾಯ್. ಹಲೋ ಮನಿದಾದಂಬೆ ತಿಂಡಿನಿ ಕಾಂಡೆ. ಹಾಯ್ ಗಾಯ್ಸ್ ಹೆಲೋ ತಿಂಡಿ ರತ್ಯ ಕೆತ್ತಿಗಾಲಿ ಅಂಡ ಚೂರು ಇಪ್ಪಲಿ ಬರ್ಪೆತ್ತೆ ವೈಟಮಿನಿಗೆ. ಕರೆಂಟ್ ಇದೆ ಕರೆಂಟ್ ಇಚ್ಚಿ ಎಗ್ಗುಂಡಿಯಾ ದೀಲವಾ ಬರ್ಪೇನೆ ಲಂಚ್. PSK ಬಸತ್ತು. ಹಾಯ್ ಗಾಯ್ಸ್ ಎಂಚೊಲ್ಲರಿಗೆ ಹುಷಾರುಲ್ಲಯೇ ಹೆಲೋ ಗಾಯ್ಸ್ ಲೈಕ್ ಮನ್ಪುಲೆವಾ ಎಲ್ಲ ಬತ್ತನಾಗ ಪೂರ ಲೈಕ್ ಮನ್ಪಿ. PSK ಎಂಕೆ ಬಾಸ್ ಇರ್ ನಮ್ಮ ಮೋನೆ ವಾಶ್ ಮಂದಿ ಜರ ಇಜ್ಜಿ ಮೋನೆ ವಾಶ್ ಮಂದಿ ಜಂಚಿನುಲ್ಲೆ ದಾಗಿ ಅದನ್ನೆಲ್ಲ ಪ್ರಾಬ್ಲಮ್ ಉಂಡೆ ಇನ್ನು ಮೋನೆ ಇರ್ಲಿಚ್ಚಾರ ಪೋಯಾರ. ಅವು ವಿಷ್ಣು ಮಾಮನ ಅಂದು. ಓ ವಿಷ್ಣು ಮಾಮನ ಎಲ್ಲೂ ಇರ್ಲಿಚ್ಚಾರ ಹೆಣ್ಣು ಮಲ್ಪ ಎಲ್ಲ ಇವಂಚಂಡ. ಹೆಲೋ ಸರಿ ಬಾಯ್ ಓಕೆ ಓಕೆ ಅದು ನಿನ್ನ ತೋಜ ಒಂದಿಜ್ಜಿ ಪಿಂಕಿ ಒಂಜಿ ಜನ ಅಲ್ಲ ತೋಜ ಒಂದಿಜ್ಜಿ ಐಕ್ ಅಲ್ಲ ಇತ್ತೆ ಒಂಜಿ ತೋಜ ಉಂಡು ಇದ್ದಿದ್ದಾನೆ ಇಜ್ಜೋಲಿಯಾ ಲೈವ್ ಉಡು. ಅಂದು ಇತ್ತೆ ತೋಜ ಒಂದುಂಡಾತಿ ಒಂಜಿ ಜನ ಗೊತ್ತುಜ್ಜಿಯ. ಹಾಂ ಓಕೆ ಅಲ್ಲಿ ಕತ್ತಲೆ ಬರ್ಪುಲಿ ಈ ಕತ್ತಲೆಗೆ ಬರ್ಪುಜ ಮರೆ. ಓಕೆ ಓಕೆ ಬಾಯ್ ಅವ್ವ ಪಿಂಕ್ ಇದು ಇಲ್ಲೇ ಎಲ್ಲ ರೆಡ್ಡಿ ಜನ ನಾನು ಬಾಯ್. ಒಯ್ಯಡು 100 ಖಾಲಿ ಆಪುಂಡು ಇಂಚಿನ 100 100ಲ ಖಾಲಿ ಆಪುಂಡ ಅಂಚ ಖಾಲಿ ಮನ್ಪುರ್ಚಿ ಯಾನ್ ಬರ್ಪೆ ಲೈವ್ ಬರ್ಪೇನೆ ಗೊತ್ತುಜ್ಜ ಇನ್ನು ಡೌಟು ಲೈವ್ ಬರ್ಪೇನೆ ಗೊತ್ತುಜ್ಜಿ ಪಂಡ್ರಾವ್ಜಿ ಮತ್ತೇನು ಪಡ್ಬೇಕು ರೀತಿ ಪಿಂಕಿ ಲೈಕ್ ಮಾಡ್ತದಣ್ಣ ಪಿಂಕಿ ಇನಿ ಬಲಯ ಇನಿ ದೂರ ಬರ್ತೀನಿ ಲೈವ್ಗೂ ಬರೋಲಿ ಎನ್ನ ಇನಿ ಒಂಜಿ ರೆಸಿಪಿ ಮಲ್ಪಾರೆ ಗುಂಡು ಅಂಚ
ತೂಕ ದಾದ ಬಂದು ಎತ್ತಲೆಗತ್ತೆ ಇನ್ನು 50 ಖಾಲಿ ಆಂಡಿಯ ಲೈಕ್ ಮಾಡಿದೆ. ಓಕೆ ಓಕೆ ಸರಿ ಸರಿ ಡನ್. ಓಕೆ ಸರಿ ಬಾಯ್ ಅವ ಯಾನಿಲ್ಲ ರೆಡಿ ಜಾನತ್ತ. ಬಾಯ್ ಬಾಯ್. ಎಂಡ್ ಮಾಡ್ತೆ ಲೈವ್.